ವಾಟ್ ಕಾಮಿಡಿ. ಓಕೆ ಬರೀ ಶೋಕದ ಒಂದು ಕಾರ್ಯಕ್ರಮಕ್ಕೆ ನಿಕ್ಲೇನ್ ಮಾತ್ರ ಇಲ್ಲ ಎದುಕೊನೋದಿಲ್ಲ ಅಂಜನೆ ಒಂದು ಕಾರ್ಯಕ್ರಮ ಇದೊಂದು ಬರ್ಲ ಗಂಟೆ ಮೂಡ್ದು ಬರೋದಾಣ ಐಕ ಸುರೂತ ಕಾರಣೀಭೂತರು ಖೇನ್ ಪ್ರಾಪರ್ಟೀಸ್ ಸಿಟಡೆಲ್ ಡೆವಲಪರ್ಸ್ ಅಂಜನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತ್ರ ಉಡಲ್ ದಿಂಜಿನ ಸಲ್ಮನ್ಸ್ ಅಂತ ಹೊಂದಿಲ್ಲ ಎನಿವೇಸ್ ಒಂದು ಕಾರ್ಯಕ್ರಮ ಇದು ಪೊರ್ಲ ಗಂಟೆ ಮೂಡ್ದು ಬತ್ತನ್ಲ ಐತ ಒಟ್ಟುಗು ಒಂಚೂರು ಕಾರವಾಯನ ಅಂಚಿನ ತೀರ್ಪುಲ ತಿಕ್ಕೊಂಡು ಕೆಲವು ತಂಡ ಗೆಡ್ಡ ಮೂಡ್ದು ಬತ್ತ ಜನ ಮಾತ್ರ ಸೊ ಆ ಒಂಜಿ ತೀರ್ಪುನ ಕೊರ್ಪುನ ಅಂಚಿನ ತೀರ್ಪುಗಾರರು ನಮ್ಮೊಟ್ಟುಗುಲೇರು ಬೆತೆರ್ಲಾತ್ ತುಳುನಾಡದ ಸೂಪರ್ ಸ್ಟಾರ್ ನಮ್ಮ ಮೋಕೆದ ವಿಜಯನಾಥ್ ವಿಠಲ್ ಶೆಟ್ರ್ ಅಂಜನೆ ಈ ಒಂದು ಹೆಸಲು ಪ್ರತಿದಿನ ಏತು ಬಿಸಿ ಇತ್ತಿಲ್ಲ ನಮ್ಮ ಟಿವಿ ಆನ್ ಮಲ್ಪರ ಮನಸ್ಸು ಕೊರ್ಪೇರು ದೇವೇರು ಆ ಒಂದು ನಮ್ಮ ಟಿವಿ ಉಪ್ಪೋಡು ನಾಡ ಐತ ಸಂಸ್ಥಾಪಕೆ ನಮ್ಮ ಮೋಕೆದ ನಿರ್ದೇಶಕರ ಅಂಜನ ಡಾಕ್ಟರ್ ಶಿವಶರಣ್ ಶೆಟ್ರೆ ಅಂಜನೆ ನಮ್ಮ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಐತ ಮುಖ್ಯಸ್ಥರ ಅಂಜನ ಸಂತೋಷನೇ ನಮ್ಮೊಟ್ಟಿಗುಲ್ಲರು ಸೊ ಅರೆಗ್ಲ ಉಡಲ್ ನಿಂಜಿನ ಸೋಲ್ಮೇಲು ಅಂಜನೆ ಏರ್ ಇಂಡಿಯಾದ ನಾಗೇಶ್ ಅಣ್ಣೆಲ್ಲ ನಮ್ಮೊಟ್ಟಿಗುಲ್ಲರು ಅರೆಗ್ಲ ಉಡಲ್ ನಿಂಜಿನ ಅಂಜನ ಸೋಲ್ಮೇಲು ಸೊ ಇನ್ನಿತ ಕಾರ್ಯಕ್ರಮ ಸ್ಟಾರ್ಟ್ ಮಲ್ಪುನಂಚಿನ ಟೈಮ್ ನಾನು ಇತ್ತ ಬರೋದಿಲ್ಲ ನಮ್ಮ ಸುಧಾರುಜ ಪನ್ಪುನಂಚಿನ ಸುಧಾರಣೆ ಜರಿಗೆ ಏತಲ್ಲ ಸೊ ಅಂಚಿನ ಒಂಜಿ ಪುದರ್ದಿ ಇದು ಉಡಿಪಿಡ್ದೊಂಜಿ ತಂಡ ಬರೋದುಂಡು ಅಕಲು ಒಂಜಿ ಎಡ್ಡ ಕಾನ್ಸೆಪ್ಟ್ ಕಂದಿರ್ದು ಯಾಕೆ ಮಾತಾಡಲ್ಲ ನಮ್ಮ ಸುಧಾರುಜ ಅಂತ ಪನ್ಪುಜೇರಿ ಅಕಲ್ ಸುಧಾರುಜ ಮಾತ್ರ ಪನ್ಪೇರಿ ಎಂಚಿನ ಸಂದೇಶ ಗೊತ್ತಾಪುಡು ತುಕ ಹಲೋ ಅಂದಣ್ಣ ವೆಂಕಟರಮಣ ಮೋಟಾರ್ಸ್ ದ ಮ್ಯಾನೇಜರ್ ಗೋವಿಂದೇ ಪಾತ್ಯರ್ ನನ್ನ ಎಂಚ ಬಸ್ ಪಾರ್ಸೆಲ್ ಪಾಡ್ತಾರೆ ಕಾಸ್ಟ್ಲಿದ ಪಾರ್ಸೆಲ್ ಅನ್ನುವಂತೆ ಬೇಗ ಬತ್ತು ಮಾತೋಲ್ಲ ಅಣ್ಣ ನಮ್ಮ ಡ್ರೈವರ್ನಾಗಲ್ ಪೂರ ಚೀಪರ್ ಮಾಲ್ದಾಗಲಣ್ಣ ಅಂದಣ್ಣ ಏನು ಮರಣಿವರಿಗೆ ಡ್ರೈವರು ದಾಲಾ ತಿಕ್ಕಜೆ ಬಂದು ಬಸ್ದ ಗೇರ್ ಲಿವರ್ನೇ ಲಕ್ಕ ಮಾರ್ದು ಅದೇ ಬಸ್ ಗಂಗಾರ ಬರ್ದು ಜೈದೆ ಅಣ್ಣ ಬೊಕ್ಕ ಪಾರ್ಸೆಲ್ ಬಿಡುವೇನೆ ಬತ್ತು ಪಾತೋಲ್ಲ ಅಣ್ಣ ಎಂಚ ಬಸ್ದ ಪುದಾರೆ ಬ್ಯಾತಾಗಲಕ್ಕ ನಮ್ಮತ್ತು ಬ್ಯಾತಾಗಲ್ ಬಸ್ಸುಗ ಮಲ್ಲ ನೇಮ್ ಬೋರ್ಡ್ ಪಾಡ್ಬೇರತ್ತೆ ನಮ್ಮ ಐತೆ ನೇಮ್ ಇಜ್ಜಿ ಮೂಜಿ ನಾಮ ಮಾತ್ರ ವೆಂಕಟರಮಣ ಮೋಟರ್ಸ್ ಆವಣ್ಣ ದೀಪೆ ಏತು ನೈಸಿಡ್ ಪಾತೆ ಅಂಡಲ್ಲ ಇಜ್ಜಿ ಮಾರೆ ಕಸ್ಟಮರ್ ಪೋಡಿಗೆಟ್ಟವನು ಜಾಗೋ ಗ್ರಾಹಕ ಜಾಗೋಗೆ ಕೊಡುಂದಿ ಕಾಲ್ ಹಲೋ ಅಂದಣ್ಣ ಮೂಜಿ ಸ್ಲೀಪರೇ ಎಸಿ ಬೋರ್ಡೆ ನಾನ್ ಎಸಿ ಬೋರ್ಡೆ ಮೂಜಿ ಸ್ಲಿಪ್ಪರ್ ಬುಡ್ದು ಬೋತಾರ ಸಾಹಿತ್ಯ ಬೋತಿನಾಗಲ್ ಮಾರೆ ಮೂಜಿ ಪರ ಸ್ಲಿಪ್ಪರ್ ಬುಡ್ದು ಬೋತಿನಾಕ ಬಸ್ದ ಮ್ಯಾನೇಜರ್ ಕಾಲ್ ಮಲ್ತು ಚೊರ್ರೆ ಹಲೋ ಅಣ್ಣ ಮೂಜ್ಜದ ಸ್ಲಿಪ್ಪರ್ ಏನೇ ಕಣ್ಣ ಬೊಂಬೆದ ಮರ ಕಟ್ರೆಗೆ ನಂಕದಾದ ಬ್ಯಾಲೆ ಬೆತ್ತಜ್ಜೆ ಏನೇ ಇರು ಇರ್ನ ಚಪ್ಪಲ್ ನನ್ನ ಬ್ಯಾಲೆ ನೆಂಕಲೆಗೆ ದಿಲೇ ಫೋನ್ ಅಂದು ಮಾರೆ ನಮ್ಮ ಮಂಡೆ ಬೆಚ್ಚ ನಂಕ ಜಾಸ್ತಿ ಆತನು ಮೇರ್ನ ಸ್ಲಿಪ್ಪರ್ ನಾಡ್ದು ಕೊರೋಡ್ಗೆ ನಮ್ಮ ಇನಿ ಹೊಸ ಬಸ್ ಬಿಡ್ರೆಗೆ ಮಲ್ಪೇಟು ಬಜ್ಪೆ ಎಕ್ಸ್ಪ್ರೆಸ್ ದನಿ ಬಂತೇರ ಪೂಜೆಗೆ ಪೋಲ್ಲ ಅಂದು ಓಟೆ ಪೋಪಿನಿ IPL ಫೈನಲ್ ತೂದು ಜಪ್ಪನಗ ಲೇಟ್ ಕಾಂಡೆ ಲಕ್ಕನ ಲೇಟ್ ಆಯ ಕಂಡಕ್ಟರ್ ಮೋನೆ ಇದಮಟ ಫೋನ್ ಇಜ್ಜೇನ ಬಸ್ ಲಾಕಂಡ ದಾಲ ಸುದ್ದಿಯೇ ಇಜ್ಜಿ ಆಯ ಗೊಂಜಿ ಕಾಲ್ ಮಲ್ಪುಗ ಹಲೋ ಮೋನ್ನ ಏನಂಬೆ ಪೂಜೆ ಆಂಡಂಬೆ ಬಸ್ ಮಲ್ಪೇಡು ಪಿದಾಂಡ ಬಸ್ಪೆ ಮುಟ್ಟುಂಡ ಏನೆಲ್ಲ ಪಂಡ್ರೆ ಇಜ್ಜ ಮಾರಯ್ಯ ಯಾನೇ ಕಾಲ್ ಮಾಡಿ ಸೈಯೋಡ ಏನಂಬೆ ಬಸ್ ಆಕ್ಸಿಡೆಂಟಾ ಪೂಜೆ ಏನೋ ಒಂತೆ ಬರ್ತಡೆ ಆಕ್ಸಿಡೆಂಟಾ ಏನ ಮಾರೆ ಕೋಡೆ ಒಂಜಿ ಚೆನ್ನಾಗಿ 10,000 ಪಾಡ್ದು ಅಲಕ್ಕ ಬೋತೆ ಮಾರೆ దానిನ ಕಲೆಕ್ಷನ್ ಕಾಸೆ ಟರ್ನ್ ಓವರ್ ಮಲ್ದೆ ಮಾರೆ ಅವೇ ನೆಂಚ ಪನ್ಪಿಂದ ಕಾತೊಂದು ಪುನ್ ನನ್ನ ಮುನ್ನೆ ನೆಂಚ ಸೇರವನು ಮಾರೇಕು ಬತ್ತೆರ್ಮೆ ದೀಲ ಮಾರಯ ಬತ್ತೆರ್ಮೆ ಸ್ವಾಮಿ ವೆಂಕಟರಮಣ ಒಂಜಿ ಕಾಪಾಡ್ಲಿ ಏನಲ್ಲ ದೇವರೇ ದಾನಿ ಬೇ ಗೋವಿಂದ ಮೋಹನ ಪುರ ಚಂಡೇಲ್ದಲ್ಲ ಕಾತನ್ ಬೇ ದಾದನ್ ಬೇ ವರ್ಕ್ದ ಟೆನ್ಷನ್ ಬೇ ವರ್ಕ್ದ ಟೆನ್ಷನ್ ಹತ್ತದನಿ ವರ್ಕದ ಪೆನ್ಷನ್ ತಿಕ್ಕಂದೆ ಪೋಪುಣ ಏನಬೇ ಅತ್ತನ ಗೋವಿಂದ ಇಲ್ಲಿ ನಮ್ಮ ಮಲ್ಪೆಟ್ಟು ಬಚ್ಬೇಕ್ ಪಿದಾಟ್ರಿಗತ್ತಂಬೆ ಕಾಂಡೆ ಪೂಜೆ ಹೋತನ ಅತ್ತ ಆಜಿ ನಿಂಬೆಲ್ಲ ನೆಕ್ಕೆ ಹತ್ತನತ್ತ ಈ ಜನ ಆಜಿ ನಿಂಬೆಲ್ಲ ನೆಕ್ಕೆ ಹತ್ತನಕ್ಕೆ ಏನೊಂದು
ಆಯಿ ನಿಂಬೆಲ್ಲ ನೆಕ್ಕಾದು ಬಸ್ ರಡ್ಡು ಮೀಟ್ಲ ನೆಕ್ಕಾತು ಎಂಚಿನ ಬೇ ಗೋವಿಂದ ಮನಿ ಪೂಜಾ ನೆಕ್ಕೆ ಆತ್ನ ಬೇ ನೆಕ್ಕಾತು ನನಿ ರಡ್ಡು ಮೀಟ್ಲ ಆಜಿ ನಿಂಬೆಲ್ಲ ನೆಕ್ಕೆ ಆತ ಅಂಡಸೈ ಸ್ವಾಮಿ ವೆಂಕಟರಮಣ ನೆಕ್ಕೆ ಮಲ್ತಾರತ್ತೆ ಸ್ವಾಮಿ ವೆಂಕಟರಮಣ ಎನ್ನ ನೆಕ್ಕೆ ಮಲ್ಪಡ್ಚಪ್ಪ ಅತ್ತೆ ಬಿಪಿಗೆ ಏನ್ ಬೇಕು ನಾನೇ ದಾದಂಬೆ ದನಿ ಇರ್ನ ಬಿಪಿ ಹೈ ಪಂಡ ಏತ್ ಹೋಗ್ಬಂದನಿ ಬಿಪಿ ಹೈ ಪಂಡ ನೀ ಮೂಜಿ ಕ್ವಾರ್ಟರ್ ಮುಟ್ಟ ಹೋಗ್ಬಣ ಅಂದು ఏంచినయా ఈజంత కామెడీ మారే ఫస్ట్ రౌండ్ అంత కామెడీ బోర్డ్ ఆపుండు దాన్ని భయ్యద బీపీ అత్తి బొక బ్లడ్ ప్రెషర్ ఏన బ్లడ్ ప్రెషర్ హై పండు ఎత్తు పోపుండి అత్తినే గోయిందా ఎన్న బీపీ కేంద్రీ దన్ డాక్టర్ అంబే సమ రపరప మ్యాటర్ బొగలిందే రపరపనే ನಮ್ಮ ಬಸ್ ಕಲ್ಮಡಿ ಸಂಕುಲ ಆಕ್ಸಿಡೆಂಟ್ ಎಂಚಿನಂಬೆ ಮುಂಚೂರು ಅದೊಟ್ಟು ಬಂದಿಂಬೆ ಅರ್ಥ ಓಡತ್ತ ಸ್ಲೋ ಮೋಷನ್ ನಮ್ಮ ಬಸ್ ಅಂದು ಪೂಜೆ ಆದ ಒಂತೆ ದೂರೋಡೆ ಆಕ್ಸಿಡೆಂಟ್ ಒಲ್ಪಂಬೆ ಕಲ್ಮಡಿದ ಮಾರಿ ಕುಡಿತ ಸಂಕೊಡ್ದನಿ ಆ ಸಂಕೋಡು ಸಮಕಟ್ ರಿಕ್ಷಾ ಬಾಸ್ ಅಪ್ಪಜಿ ಮಾರೆ ಏರ್ಮೆ ಬಸ್ ಮಲ್ತೀನಿ ಅವು ಮಾತ್ರ ಎನ್ನವೇ ಮಿಸ್ಟೇಕ್ ದಾನಿ ಮರಣಿಯವರು ಎಲ್ಲ ಅಟ್ಟ ಜವಣೆ ಬತ್ತಕೇನಿ ಡ್ರೈವರ್ ಬೇಲೆ ಖಾಲಿ ಉಂಡಂದು ಹೊಸ ಬಸ್ ಹೊಸ ಜವಣೆ ಕುಲ್ಲಾಯಿನಿ ಪಂಡೆ ಎಂಕಿ ಎಲ್ಲಿ ಅಕ್ಷರ ಪೂರ ತೋಜುಜಿ ಬಂಡೆ ಆ ಮಾರ ನೀ ಕೊಂಚ ಕನ್ನಡಕ ಮಲ್ತು ಕೊರ್ಕಾಂದು ಕನ್ನಡಕ ಮಲ್ತು ಕೊರಿಯ ಎಲ್ಲಿ ಅಕ್ಷರ ಪೂರ ಮಲ್ಲ ತೋಜರ ಶುರುವಾಡು ಈ ಮಗಕ್ಕೆ ಕಲ್ ಸಂಕಲ ಮಲ್ಲ ತೋಜು ನನ್ನ ಎಂಕ್ಯಾಪ ಇಂಚ ಗೊತ್ತಿಯೇ ಜೆತ್ತರ ತಮೆ ಲಗಡಿ ಜೆತ್ತರ ತಮೆ ನಾನು ಪೋಯಿಂದ ಪೂರ ಬಾಟ್ ಗಾಡಿದ ಕಲೆಕ್ಷನ್ ದ ಕಾಸು ಗೆಪ್ಪೆ ಅಡುಗೆ ಬತ್ತನ ಮಾರ ಕ್ವಾಡದ ಕಲೆಕ್ಷನ್ ದ ಕಾಸು ದೋನಿಡನಿಕೆ ನೋಡ್ದನಿ ದೋನಿಡ ಆಡೆಂಚು ಸಾউಂಡ್ ಕೇನ್ ನಂಬೆ ಕಲೆಕ್ಷನ್ ಮಲ್ಲಿ ನೀಯ ತಂಬೆ ದನಿ ಕ್ವಾಡೆ ಚೆನ್ನೈ ಫೇವ್ರೇಟ್ ಅಂದು ಸೈತ್ಯರು ಮಾರ 10,000 ಕಲೆ ತಾಕೀನಿ ಆಯ ಬ್ರಾವೋ ಕ್ಯಾಚ್ ಬಿಟ್ನಿ ಇರ್ನ ಕಲೆಕ್ಷನ್ ದ 10,000 ಆಡೆ ಪೋಯ್ನಿ ನೆಕ್ಸ್ಟ್ IPL ಮಾತ್ರ ಎಂಚಾಣ ಮಲ್ತಿ ಇರ್ನ 10,000 ಕಲೆಕ್ಟ್ ಮಲ್ಪ ಕೊರ್ಪೆದನಿ ಎನ್ನ ಮರ್ಯಾದೆ ಒಂಜಿ ಒರಿಪಲೆದನಿ ಮರ್ಯಾದಿ ಮುಜಿಗಾಲ್ತೆ ನೀಕು ಕೂಡ ಮರ್ಯಾದಿ ಬೇತರು ಏನನ್ನು ಗೆತ್ತೇರ್ಬೆ ಲಗಡಿ ಗೆತ್ತೇರ್ಬೆ ಪೋಡೆ ಚಿಲ್ಲರಿ ಅನ್ನ ಒಟ್ಟು ಮಲ್ಪಗ ಕೂಪನ್ ಬೆ ಈಜಂತ ಎಂಕ ಅವೆಂಜು ಖುಷಿ ಆಪಿನ್ ಮಾರೆ ಇದಾಮುಟ್ಟ ನೇರು ಒಂದಿತ್ತುಂಡು ಇತ್ತೆ ಕುಸಾಲು ಕೂಪನ್ ನೋಡ್ಗೆ ಎಂಚಿನೆ ಬೆ ಕೂಪನ್ ಬೆ ಗೋಯಿಂದ ಕೂಪನ್ ಕೇಂಜೆ ಈ ಜನ ಕೇನು ಜಾಂದು ಕೂ ಉಂಬೇರ್ ನಮ್ಮ ಲೆಪ್ಪೆ ಮಾರೆ ಕೂಪನ್ ಬೆ ಗೋಯಿಂದ ಕೂಪನ್ ಏನೇ ದಾನಿ ಈ ಜಂಬಗೆ ಏತು ಕೂಪಾಡ್ನು ಇದಕ್ಕೇನು ಜಾ ಕೂ ಸಾಯ್ತು ಬತ್ನ ಯಾನ್ ಕೂಪನ್ ರೇ ಬನ್ನೆಂಬೆ ಬಸ್ಸದ ಕೂಪನ್ ಕೆ ನಿಂಬೆ ದನಿ ಅವುಂಡು ಉಂಡತ್ತ ಒಂಚೂರು ತತ್ತಾರಂದು ಬಣ್ಣಗ ಮಗ ತತ್ತು ಪೋತ್ರ ಮಗ ಇತ್ತ ಮಗೆ ಬರ್ತಿ ಹಾಯ್ ಡ್ಯಾಡ್ ಎಂಚೋಲ್ಲ ಒಂಜಿ ಪುಟ್ಟಾಯನ ಅಮ್ಮೆಕೆ ಉನ್ನ ಸ್ಟೈಲ ಎಂಚ ಉಲ್ಲಾರು ಅದಕ್ಕೇನಂಬೆ ಪಾಪ ಯಾನ್ ಎಂಚ ಉಲ್ಲಾರು ಬಂದಕ್ಕೇನ್ರಿ ಪೋಯ್ ಅವ್ರ ರೂಪನ್ನ ಗಡೆಗೆ ದಮ್ ಕಟ್ಟಿಂಗ್ ಅಂದ್ರೆ ಆನಿ ಆನ ದಮ್ ಕಟ್ಟಿನಾಯ್ಕ ಎಂಕ ಆವಡ ಐನವೇ ದಮ್ ಕಟ್ಟಿಂಡತ್ತ ಇನಿ ಅತ್ತಡ ಎಲ್ಲ ನಿನ್ನ ಪರ್ಮನೆಂಟ್ ದಮ್ ಕಟ್ಟವೆ ತೂಲ ಏ ಅತ್ತ ಬೆ ಪಿಂಟೋ ಎನ್ನ ಮಗೆ ಮಗದಿರೆ ಓಲ್ಲ ಬೆ ಏನೇ ಮಾಮು ಮಗದಿರೆ ಓಲ್ಲೆಗೆ ನೀ ಆಯೋ ನೀ ತಾರ್ ದಿನ ಬುಲ್ಡೋಸರ್ ನೂಕೊಂದುಲ್ಲೆ ಮಾಮ ಆಯ್ ಬುಲ್ಡೋಸರ್ ನೂಕೊಂದುಲ್ಲನ ಈ ಐನ ನೂಕೆರೆ ಬೈದಿನ ಬೆ ಇಲ್ಲ ಪಂಬೆ ಆ ನಿನ್ನ ಅಪ್ಪೆ ಐನ ಮಲ್ತೊಂದುಲ್ಲಲ್ಲ ಬೆಲ್ಲಾಡಿ ಪಾಪ ಅಮ್ಮ ಕಾಂಡ ಲಕ್ ಸೀರಿಯಲ್ ತೂ ಅಂದ್ಲೇರ್ ಪಾಪ ಏನಯ್ಯ ಬಯ್ಯಾಗಲ ಸೀರಿಯಲ್ ಕಾಂಡೆಲ್ಲ ಸೀರಿಯಲ್ಲ ಎಂಚಿ ಸೀರಿಯಲ್ ಬೇವು ಅವು ಹೊಸ ಸೀರಿಯಲ್ ಪಾಪ ಗೋಂಕುದ ಮಾರೊಟ್ಟು ಸೀತೆ ಏನಂಬೆ ಗೋಂಕುದ ಮಾರೊಟ್ಟು ಸೀತೆ ಅವೈಟ್ ಬರ್ಬ ಬೆ ಒಂದು ಸೀತೆ ಒಯ್ಟಿ ಬರ್ಬೋಲಿಯಾ ರಾಮಾಯಣ ಬರ್ಬೋಲ ಮಹಾಭಾರತ ಬರ್ಬೋಲ ಪಾಪ ಅವು ಈ ಟಿವಿ ಕನ್ನಡ ಬರ್ತೀನಿ ಓ ಸಾಹಿತ್ಯ ಬೋತಿನಯ ಅವು ಗೋಕುಲದಲ್ಲಿ ಸೀತೆ ಬೆ ಧರ್ಮಗ ಆ ಸೀತೆನು ಗೋಂಕುದ ಮಾರೋಟು ನೇಲ್ಪಾಯತ ಹೋಂಬೆ ಇಲ್ಲ ಹೋಂಬೆ ಪಾಪ ಎಂಕೊಂಚೂರು ಎರಡ ಪರ್ಸನಲ್ ಪಾತೇರ್ ಇರ್ತೀನಿ ಪರ್ಸನಲ್ ಪಣ್ಣಗ ಪರ್ಸುದವೆ ಬೋಡ್ಗೆ ಅಂಚದಾಲತ್ತು ಪಾಪ ಅವು ಸಾಲೆಡೊಂಚೂರಿರೇನು ಟೀಚರ್ ಬರ್ರೆ ಅಂತೀರ
ಒಂಚೂರು ನನ್ನ ಬರ್ರೆ ಪಂಟೇರ ನಾದ ತಮ್ಮನ್ನ ಪಾಡ್ಬೇರ್ಗೇನ ಏನಂಬೆ ಮುಲ್ತಾ ಮಂಡೆ ಬೆಚ್ಚನೆ ಜಾಸ್ತಿ ಆತನ ಮಾರ ಅಲ್ಲ ಇಂಚ ತಪಡ ಅವನೊಂದು ಕಾತ್ ಬಂದಿಲ್ಲ ಶಾಲೆ ಲಪ್ಪಡ ಮಲ್ತಾನಂಬೆ ಅಯಾಗಿದ್ಯಾಗ ಮಾರೆ ಹಾಕಿರಿ ಪಪ್ಪ ಅಂಚಿನ ಸ್ವರ ಮಾರೆ ಪಾರದ ಪೆರಡದಲ್ಲಕ್ಕೆ ಓಲಿ ಎದನಿ ಒಂಜಿ ಮೈಲಿ ದೂರ ಉಂಗೆ ತಾಯಿ ಈ ಮಗನ ಫಸ್ಟ್ ರೌಂಡೇ ಓವರ್ ಆಕ್ಟಿಂಗ್ ಫಸ್ಟ್ ರೌಂಡ್ ಇರೇಗ ಪಾಪ ನಂಗೆ పోయేసరికి ಕೆಲವು రౌండ్ ಆತು ಅತ್ತಿಯ ಪಾಪ ಅವು ಏನು ಘಟನೆ ಎನ್ನದಾಲ ಕಂಪ್ಲೇಂಟ್ ಇಜ್ಜಿ ಪಾಪ ಓಕೆ ಏನಾ ಬೇ ಕೋರಿ ಮಾಲ್ದರ್ಗೆನಾ ಉಂಡ್ರೆ ಬರೋಡ ಅಂತ ಅತ್ತು ಪಾಪ ಟೀಚರ್ ಬಂದ್ಪಿನಿ ಏ ಪಿಂಟು ನೀನು ಎಷ್ಟು ಚಂದ ಇದ್ದಿ ಮಾರೆ ಎಷ್ಟು ಪೊರ್ಲುಗಂಟಿದ್ದಿ ಹಾಗಾದ್ರೆ ನಿನ್ನ ಅಪ್ಪ ಎಷ್ಟು ಚಂದ ಇರ್ಬೋದಾ ಎಷ್ಟು ಪೊರ್ಲುಗಂಟಿರ್ಬೋದ ಬಂದ್ಪಿನಿ ಆ ಟೀಚರ್ನ ಒಂದೇ ಬೊಬ್ಬೆ ಪಾಪ ಟೀಚರ್ ಬಂದ್ಪಿನಿ ನಿನ್ನ ಅಪ್ಪ ನಾನು ದಮ್ಮಯ್ಯ ಕರ್ಕೊಂಡು ಬಾ ಅವ್ರನ್ನ ನೋಡ್ಬೇಕು ಅಂತೀನಿ ಏ ಪಿಂಟು ಯಾನಿತ್ತೆ ಆತ ಪೊರ್ಲುಲ್ಲೇನ ಬೇ ಪಾಪ ಇರೇಗೊಂದು ಅನಂತವನಲ್ಲ ಗೊತ್ತಾಪತಿ ಚಾಕಿ ನಿನ್ನಂತವನ ಡೌಟೇ ನರ್ಸಡ ಮೂಜಿ ಸರ್ತಿಕೆ ಅಂದೆ ಉಂದಿ ಅನ್ನವೆನ ಅತ್ತದ ಬದಲ ಆತು ನಂದು ಅತ್ತುಂಬೆ ಯಾನಿತ್ತೆ ಆತ ಪೊರ್ಲುಲ್ಲೇನ ಅನ್ನಂಬೆ ಜೋಕುಲ್ ಬಲತಿ ಲಕ್ಕ ನಮ್ಮೊಂಜಿ ಅಮ್ಮೆ ಮಗ ಲಕ್ಕ ಅತ್ತಂಬೆ ನಾನು ಒಂಥರ ಫ್ರೆಂಡ್ಸ್ ಲಕ್ಕಂಬೆ ಫ್ರೆಂಡ್ಸ್ ಲಕ್ಕ ನಮ್ಮ ಅವು ಲಕ್ಕನೆ ಕೈತಾಕ ತಿರ್ತದಿ ಅನ್ನಂಬೆ ಟೀಚರ್ನ ಪುದರಿಂಚಬೆ ಟೀಚರ್ನ ಪುದರ್ ಶಕೀಲ ಪುದರಕ್ಕೆ ನಗನೆ ಞಮ ಞಮ ಆಪುಣು ಮಾರೆ ಒಲ ಮಲಯಾಳದ ಪುಂಜವ ಅಂದು ಅನ್ನಂಬೆ ಟೀಚರ್ನ ಮೊಬೈಲ್ ನಂಬರ್ ಉಂಡಾವೆ ಏನೇ ಪಾಪ ಜೊಲ್ಲಿ వచ్చొన్నే ఓమా భయ్యా ఈ పజ్జబాడ్ననే పోడికి అప్పుడు మారా ಪಪ್ಪ ಟ್ಯಾಂಗ್ರಿ ಹೊಡ್ಲಕ್ಕಾತಿರ್ ಒಲ ಪಿಂಟು ಪಿಟ್ಟಿಂಗ್ ದಿತ್ತೆ ನಾನು ಮಾರ್ರೆ ಬರಮಟ ಬಂದ ಸಿಕ್ಕಿ ಮಗಿ ಅತ್ತಂಬೆ ಯಾನ್ ಮುಲ್ಪ ಜೀವೋಡ್ ಪನಗನೆ ಯಾನ್ ಸೈತೆ ಬಂದ್ ಶಾಲೆ ರಜೆ ಮಾಡೋಣಂಬೆ ರಜೆ ಮಾಡೋಣಂಬೆ ಓ ದನಿ ಬೊಚ್ಚಿಯೇ ಇರ್ನ ಕೈಟ್ ಪೆಟ್ಟು ತಿಂದು ಬಾಲೆ ಬಚ್ಚಿ ಹೋತುನು ಪಾಪ ఒక దాదంబె గోయిందా ఉంబె ಶಾಲೆ ರಜೆ ಮಾಡ್ನಿಬೆ ಯಾನ್ ಸೈತೆ ಬಂದಿ ಆತ್ಯಂಬೆ ಮೇరకు ರಜಾಜಿಗೆ ಏನಾಗೆ ಅಪ್ಪ ತೀರಿ ಹೋದ ಕಾರಣ ಶಾಲೆಗೆ ಬರ್ಲಿಕ್ಕೆ ಆಗ್ಲಿಲ್ಲ ಕ್ಷಮಿಸಿಗೆ ಮೆಂದಾತ ಮಲ್ಪೊಡ್ ಬಂದ್ ಸತ್ಯ ಬಂದ್ಬೆ दायग रजा बार देनी ಆಕಚ್ಚಿ ಮೈ ಕೈ ಪಾಡ್ನು ಪಪ್ಪ ಮಾಟಕನ್ ಮಾಗೆ ಟೆನ್ಷನ್ ಆಗವರ್ ಮಾಗೆ ನೀ ಜೀವ ತೂದು ತಾಂಟ್ಲೆ ಮಾರೆ ಮತ್ತೆ ಮನ್ಪೆ ಪಪ್ಪ ಅಮ್ಮಿ ಮಾರ್ತಿಯರೆ ಮಾತ ಹೋಯ್ತಳು ಅವನ ಪಪ್ಪ ಮಲ್ಲೆ ಸರ್ರೆ ಬಂತು ನನನಿಗಲೆ ಮಾತ ಬಿಸಿ ಉಪ್ಪರತ ದಾಯ ಪಣ್ಪಿನಿ ಬಂದು ಅಪ್ಪ ಸತ್ತಿದ್ದಾರೆ ಪಂಡೆ ಸತ್ತಿದ್ದಾರೆ ಬಂಡ ಅಮ್ಮಲ್ಲೇ ಸರಡಂದಿಜ್ಜದೆ ಅಪ್ಪೆ ಜೀವನ ಉಂಡತ ಮಾರ ಇಲ್ಲಡು ಲೆತ ಬೋಲೆತ ಅಂಕಲ್ಗ ಮಂಡೆ ಸಾಮಾಜಿಗೆ ಅವ ಮಾತ ಚುರ್ಕಿಯೇ ಮಂಡೆ ಖರ್ಚಿಯೇ ಅಪ್ಪೆ ಇಲ್ಲಡು ಬುಲ್ಟೊಂದು ಪುಜೇರಾ ವಾ ಚಾಲ್ದ ಬಾಲೆ ಮಾರೆ ಭಯಂಕರ ಚಾಲಿ ಅತಂಬೆ ಮಾರ್ಕೆಟ್ ದೆಪ್ಪುಂಬೆ ಮಾರ್ಕೆಟ್ ಚಡ್ಡಿಗಳೇ ಉಂಡಿ ದೆಕ್ಕದು ಬಸಾರ್ ದೆಕ್ಕೆ ಮಾರ್ಕೆಟ್ ದೆಪ್ಪುಂಬೆ ಪಿಂಟು ನೀನ್ ಕೊಟ್ಟಿಯಾನ ನಾನು ಕೊಟ್ಟಿದ್ದೀನಿ ಈಗ ದೆಪ್ಪುಂಬೆ ಮಾರ್ಕೆಟ್ ಪಾಪ ಓ ದನಿ ಉಂದೇ ಕಲರ್ದ ಮಕಾಕದ ತುಂಡು ನಮ್ಮ ಇಲ್ಲಡ್ಲ ಕೋಡೆ ಇತ್ತುಂಡು ಅಮ್ಮ ಕೋಡೆ ಟೀಚರ್ ಎನ್ನ ಆಟೋಗ್ರಾಫ್ಗೆ ಎಂದೇರ್ ಬಂದು ಸಿಗ್ನೇಚರ್ಗೆ ಎಂದು போயாತ ಉಂದೆ ಆತ ದೆಪ್ಪು ಮಾರ್ಕಾಡ್ ದೆಪ್ಪು ಓ ಆಟೋಗ್ರಾಫ್ ಪೇಪರ್ ಬಾಬಾ ಓ ಆಟೋಗ್ರಾಫ್ ಪೇಪರ್ ಪಾಪ ಮಾರ್ಕಾಡ್ ಹಾಗೆ ನಾಟಕ ಮಾಡ್ಪುಣ್ಯ ಏನ ಮಾಡ್ದೀನಿಯ ಟೀಚರ್ ಮುಯಿಗೋರೆ ಒಪ್ಪಿನಂಬೆ ಏನಂಬೆ ಒಂದು ಮಾರ್ಕ್ ಪೂರ ಞಕ್ಕೆ ಗಣಿತ 1.5 ವಿಜ್ಞಾನ 2.5 ಸಮಾಜ 3.5 ಇಂಗ್ಲಿಷ್ 4.5 ಐಟೊಂದು ಜಾಸ್ತಿ ಬಾಪ ಏ ಪಿಂಟು ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ಸ್ ಅದು ವಾಟ್ಸ್ಆ್ಯಪ್ಗೆ ಕಳ್ಸಾಯ್ತಾ ಅದು ಜಾಸ್ತಿ ಮಾರೆ ಈ ಸರ್ತ ಕೋಡಿದ ತೆತ್ತಿದ ರೇಟ್ ಲಕ್ಕ ಒಂದೊಂದೇ ರೂಪಾಯಿ ಏರೊಂದುಂಡು 4.5 ಬತ್ತು ಸುತ್ತುಂಡು ಅತ್ತಮೆ ಗೋಯಿಂದ
ನಿನ್ನ ತೆತ್ತಿದ ರೇಟಲ್ಲಿ ಉಣ್ಬೆ ನೆಟ್ಟು ಕಾಲಿ ತೆತ್ತಿಯೇ ತೆತ್ತಿದ ಓಟು ರೇಟ್ಲ ಐತಿಂಬೆ ಮಾತಾಡ್ಲ ಸೊನ್ನೆ ಮೇಮೇನ ಓಯ್ ಒಂದೊಂದು ಸೊಣ್ಣೈತೆ ಸರಿ ತುಳಿ ಒಂದೊಂದು ಸೊಣ್ಣೈತೆ ಗೊತ್ತಿ ರಡಡ್ ಸೊನ್ನೆ ಮಾಡೋಣ ಮಾರೆ ಕೆಲವರ ಮಾತ ರಡ್ಡು ಸೊನ್ನೆ ಸಿಕ್ಕುತ್ತುಂಡಿ ಅಗಲೆ ಮಾತ ಟೀಚರ್ ಇಲ್ಲದ ಕಲೆಲ್ಲ ಸರ್ರೆ ಬಂತಕ್ಕೆ ಗೊತ್ತುಂಡಿ ಟೀಚರ್ ನುಗ್ಗುಲ್ಲ ಪೊಲಿಟಿಕ್ಸ್ ಪೊಲಿಟಿಕ್ಸ್ ಅವು ಎಂಚಂಬೆ ರಡಡ್ ಸೊನ್ನೆಗೆ ಪುನು ಎಂಕಿನ ಮಾರೆ ನೂದು ಚಿಕ್ಕುತ್ತುಂಡೆ ಆಯ್ತು ಬನ್ನೇಮೆ ಎಂಕ ಬಿಡ್ತೀನಿ ನಮಗೆ ಎಂಕದಾದ ಡೌಟೇ ಆಯಾಗ ನೂತು ಮಲ್ಲನ ಸೊನ್ನೆ ಮಲ್ಲನ ಗೊತ್ತು ಜಿ ಮಾರೆ ಇತ್ತ ಪಾಪ ರಡ್ಡು ಸೊನ್ನೆ ಬಂಡ ನೂತು ಮಲ್ಲನೆ ಏ ಪಿಂಟು 2 ಸೊನ್ನೆ ಅಂದ್ರೆ ದೊಡ್ಡದ ಅದು ದೊಡ್ಡದು ಮಾರಾಯ ಮಾರ್ರೆ ಏ ನೆಕ್ ಎಬ್ಬೆ ದೇರ್ಮೆ ಬರ್ತೀನಿ ಈರೇ ಪಾಪ ಈರೇ ಯಾನ ಯಾ ಪಂಬೆ ಪಾಪ ಇರ್ಕೋಡೆ ಜೈದಿತ್ತಾರತೆ ಅಂದೆ? ಅದಕ್ಕ ಮೆಲ್ಲ ಶಾಯಿ ಅಡೆಗೆ ತಾಗಾಯ್ನಿ ಪೇಪರ್ ಗಾಡಿಗೆ ಮುಟ್ಟಾಯ್ನಿ ಆಯ್ತು ಬಂತ ಅವು ಈ ಎಬ್ಬೆ ಬೆಂಡ್ ಬರ್ತೀನಿ ಸ್ವಾಮಿ ವೆಂಕಟರಮಣ ಎನ್ನ ಬಿರಲು ನೀವು ಬರ್ತಾರತ್ತ ಮಾರೆ ನಂಬೇರೆಲ್ಲ ಬುದ್ಧಿಂಬೆ ಬರ್ತಿ ಸರ್ ಎಕ್ಸಾಮ್ ಫೇಲ್ ಅನ್ ಬೋರ್ಡ್ ಆಪ್ ನೋನ್ ಕರ್ತ ಬತ್ತಂಬೋರೆಲ್ಲ ಮಾರೆ ಅಂಚಿನ ಬುದ್ಧಿ ಮಂದೆ ಮನೆ ಅಮ್ಮಿ ಅಂಕಲ್ ಆ ಎಬ್ಬೆಟ್ ಮಾಡತ್ತು ಟೀಚರ್ ಏನಂತೀನಿ ಗೊತ್ತಂಡೆ ಪಿಂಟು ಹೇಳ್ಬೇಡಣ ಪಿಂಟು ನೋಡ್ತೀಯ ಪೂರ ಬಂದ್ಬಿಡಲ್ಲ ಈ ಬನ್ನಿ ಅಂಕಲ್ ಆ ಎಬ್ಬೆಟ್ ಮಾಡತ್ತು ಟೀಚರ್ ಬಂದ್ಬಿನಿ ಟೀಚರ್ ಟೀಚರ್ ನನ್ನ ಅಪ್ಪ ಸತ್ತ ಮೇಲೆ ಅವರಿಗೆ ಸೈನ್ ಆಗ್ಲಿಕ್ಕೆ ಆಗುದಿಲ್ಲಲ್ಲ ಟೀಚರ್ ಅದಕ್ಕೆ ನಾನು ಅವರ ಪುಣಕ್ಕೆ ತೂಕೊಡೋ ಮೊದಲು ಅವರ ಹೆಬ್ಬೆಟ್ಟಿಗೆ ಶಾಯಿ ಹಾಕಿಸಿದ್ದು ಬಂತೀನಿ ಪಾಪ ಪುಂಜವ್ ಎನ್ನ ಪುಗ್ಗೆಲ್ ಮಂಡ್ಯದಿದ್ದು ಬುಲ್ಪುನ್ ಗೊತ್ತುಂಡೆ ಪಿಂಟು ನನ್ನ ಹೇಳ್ತೀಯ ಮಂಗ ನಿನ್ನತ್ತ ಪೂರಾ ಪನ್ಪೆ ಮಗ್ಗ ಎನ್ನ ಮಿನಿ ಪಂಡಡ ಬಾಡು ತುಳಸ ಸುದ್ದಿ ಬಾಡು ಮಗ್ಗ ಎಂಟಿ ಭಾಷೆ ನಿಗಲು ಶಾಲೆ ಬೋಪಿನ ಮುಂಡೋ ಬೇಲೆ ಬೋಪಿನ ಮಗ್ಗ ಎಂಟಿ ಭಾಷೆ ಮಗ್ಗ ಕೋಯ್ದ ಅಯ್ಯಗೊಂದು ಏನಕ್ಕೆ ಹಾಕ್ಯಾರ ಪೋಪ ಮಾರ್ರೆ ಮಗಲೇ ಪೋನ ಬೇನು ಅತ್ತಿ ಆಯ್ತು ನಾದೊಣ್ಣಿ ಯಾನ ನಿಕ್ ನೇಮ್ ಲೆತ್ತಿನತ ಎಂಟಿ ಸಾವಿರ ನಿಕ್ಕು ನೇಮ್ ಬೇವು ತುಲೆ ಅಂಕಲ್ ಲೆಪ್ಪುತ್ತಾರ ಗುಂಡು ರಾವ್ ಇದಾಗಲೇನ್ ಅರೆನ್ ಶಾರ್ಟ್ ಮಲ್ತು ಗುಂಡು ಲೆಪ್ಪುತ್ತಾರ ಅಂದ ಮಾರೆ ಗುಂಡು ರಾವ್ ಶಾರ್ಟ್ ಮತ್ತು ಗುಂಡು ಅಂಚೆನೆ ಆನ ಬುದ್ದಾರ ಮಗದೀರ ಯಾನ್ ಶಾರ್ಟ್ ಮಲ್ತದ ಮಗ ಲೆಪ್ಪುನ್ ಆನ ನಿಕ್ ನೇಮ್ ಆಯ್ಯ ಅಪಗ ಮಲ್ಲೇಜ್ ಅಂದ ಮಾರೆ ಗುಂಡು ರಾವ ಗುಂಡು ಮಗದೀರ ಮಗ ಅಂಕಲ್ ಕೆಲವು ಸಲ ಮಗಲೆಪ್ಪುನ ಓಕೆ ಅಂಕಲ್ ಕೆಲವರಂಡತೆ ಮಂಗೆ ನಾನು ಬೋಳಿ ಮಗ ಅವ್ವ ನಿಕ್ ನೇಮಿಯೇ ಯಾಪಮ್ಮೆ ನಿನ್ನ ಗೋಳಿ ಮಗಲೇತೀನಿ ಮೊರಣಿ ಗೋಳಿಗೊಬ್ಬನಕಲೇ ಜನಂಬೆ ಅಮ್ಮ ನಿನ್ನ ಗೋಳಿಗೊಬ್ಬಗ ಬನ್ನಿಯಾನು ಗೋಳಿ ಮಗ ಬನ್ಯನ ಈ ಬೊಕ್ಕ ಕೈಟ್ ಬ್ಯಾಟ್ ಬಸ್ ಇದಿತ್ತಯ್ಯ ಅಯ್ಯ ಬ್ಯಾಟ್ ಬಸತ್ನ ಬಾಲಿಡೆ ಗೊಪ್ಪೋಟ ಗೋಳಿಡ್ಲ ಗೊಪ್ಪೋಲಿ ಅವ ನಿಗಲು ತಪಡ ಒಂದುಲ್ಲ ರಾಂದು ಉಮ್ಮೆನ ಫಾಣ ಆಯಕ್ಲೆ ಟೀಚರ್ ಪೊಪ್ಪನಗಲೆ ಒಪ್ಪ ಒರಿಯನ್ಲೆ ಸರ್ರೆ ಬಂತೀರಿ ಉಂಬೆ ಉಂಡತೆ ಎರನ್ಲೆ ಸೊಯ್ದಿನ್ ಗೊತ್ತುಂಡೆ ನಮ್ಮ ಎಕ್ಕ ಸಕತ್ತ ಮಂಜುರಾಯಿನಿ ಮಂಜುರಾಯಿ ಉಳ್ಳೇರುತ್ತೆ ಎಂಕಲ್ನ ಶಾಲೆದ ಶಕಿಲೆ ಟೀಚರ್ ಬತ್ತದ ಪನ್ಪಿನಿ ಕ್ರಿಸ್ತಶಕ 1906ರಲ್ಲಿ ನಾನು ತೆಗ್ದದ್ದು ಇಷ್ಟೇ ಮಾರ್ಕು ನನ್ನ ಮಗ ತೆಗ್ದದ್ದು ಇಷ್ಟೇ ಮಾರ್ಕು ಪನ್ಪಿನಿ 1,000 ಕೊಡ್ತೆ ಮಂಜುರಾಯಿ ಎಂಚಿನ ದಿನಾ ಬಯ ಕೊಂಚ 90 ಪಾರ್ದು ಸಾಬಿತುಡು ಇಲ್ಲ ಬೊಜ್ಜೆತ್ತೊಂದಿತ್ತು ಮಂಜೂರಾಯಿ ಲಕ್ಕತ್ತಿನ ಕುಡಿ ಮಲ್ತು ಪಾಡಿಯತ್ತ ಈ ಸಾರಿ ಮಂಜೂರಾಯಿ ಲೆತ್ತಂಬೋಯ್ನ ಹೋಯ್ ಸಾರಿ ವಾ ಮಂಜೂರು ಲೆತ್ತಂಬೋದು ದೊಡ್ಡಪ್ಪ ಬಂತಾನ ಆಯ್ತಾ ದುಮ್ಮದ ಸಾರಿ ಪಡಿಲ್ಲೆಸೋದು ಚಿಕ್ಕಪ್ಪ ಬಂತಾನ ಪೂರಾ ರಂಗಭೂಮಿದಾಗಲು ನಿನ್ನ ಸಂತಾನನೇನ ಯಾನೊಂಜಿ ರಂಗಭೂಮಿ ಬರ್ರೆಗೆ ಇಜ್ಜೆ ಪಾಪ ಈ ಸರ್ತಿ ಚಾನ್ಸ್ ತಿಕ್ಕು ಪಾಪ ಅನ್ನಂಬೆ ಮಂಜೂರಾಯಿಗೆ 1,000 ಕೊಡ್ತಾತ ಒಲ್ತು ಬತ್ತಿ ನಾವು ಪಾಪ ಅವು ಕಾಡೆ IPL ಮುಂಬೈಡ್ ಎನ್ನ 1,000 ಇತ್ತು ಏನಬೆ ಈ ಮುಂಬೈ ಬಣ್ಣ ಮಾರೆ ಚಾನ್ಸ್ ಬೇ ಯಾನು ಚೆನ್ನೈ ಪಾಡ್ದು 10 ಕಲೆ ಮಾರೆ ಪಾಪ ಈರ್ ಕಾಡೆ ಫೋನ್ ಮಾಡ್ದು ಚೆನ್ನೈ 10,000 ಪಾಡ್ಯಾರದೆ ಯಾನ ಅಪ್ಪಗನೆ ದೋಸ್ತಿ ಪೋ ತಿರ್ಗಾಯ್ನ ಅಡೆಗೆ ಅಂದಂಬೆ 1,000 ತಿಕ್ಕಿನಾಯ್ಕ ಮಂಜೂರಾಯಿನ್ ಲೆತ್ತಂಬೋದ ಅಮ್ಮೆ ಬಂದೋಜಯ 1,00,000 ಮಿನಿ ತಿಕ್ಕೊಂಡು ಐಶ್ವರ್ಯ ರಾಯಿನ್ ಲೆತ್ತೋದು ಅಪ್ಪೆ ಬಂತವನ ತುಯ್ಯನಂಬೆ ಸುರುಕು ಈ ಸುಧಾರೋಣ್ಬೆ ಅದ ಜೋಕಲ್ ತನ್ನಾತಗೆ ಸುಧಾರ್ವೇರು
ಅಗಲ ಜೋಕ್ಲಾಟಿಗೆ ಬೇ ಅಗಲು ನಮ್ಮ ತಾಜ್ಯ ಕಲ್ಪುನ ಅಗಲು ಈ IPL ಬೆಟ್ಟು ಕೂಡ ಬಿಡ್ಲ ನನ್ನ ಸುಧಾರ್ಲ ಗೋವಿಂದ ನನ್ನ ಸುಧಾರ್ಲ ಆಣದಾನಿ ಇನಿಕ್ ಎನ್ನ ಬೆಟ್ಟಿಂಗ್ ಜುಗಾರಿ ಮಡ್ಕ ಪೂರ ಕೈದು ಇನಿಕ್ ಕೈದು ಖಾಲಿ ಬಾಯಿ ಮಾತ್ರ ಗತ್ತು ಈ ಗೋಂಟು ಮಂಡ್ಯದ ಆಜೆಲ್ಲ ಆ ತಾಣ ಸೈ ఆయన వస్తే తులా మారే లేక సీరియస్ పాత్ర నాಳೆ కొంచెం చెప్పండి ఉంటాయా చెప్పులే అండి ఇదానదా ತುಲಾ ಇನ್ನ ಶಾಲೆ ಮಸ್ತ್ ಕಂಪ್ಲೇಂಟ್ ಉಂಟು ಎಂಕ್ ಬರ್ರೆ ಬುಡ್ಸೋದು ಇತ ಸೀದಾ ಪೋಲ ಟೀಚರ್ ನ ಕಾರ್ ಬಸ್ ಬಲ್ಲ ತಪ್ಪ ಅನ್ನೋದು ಕಾರ್ ಬಸ್ ಬಲ್ಲ ಶಕಿಲೆ ಟೀಚರ್ ನತೆ ಪಿಂಟೋ ಶಕಿಲೆ ಟೀಚರ್ ಕಾರ್ ಬಸ್ ಸರ್ಪ ಯಸ್ ಎನ್ನ ಮಗಿನೆ ತನ್ ಹೋದಾನೈ ಪಾಪಾ ಯಾಲ್ಲ ಶಕಿಲೆ ಟೀಚರ್ ನ ಕಾರ್ ಬಸ್ ಬರ್ಪೆ ಪಾಪಾ ದಮ್ಮೆ ಪಾಪಾ ಈ ಬುಚ್ಚಿ ಮಾರಯ್ಯ ಓಡ್ಬೆ ಬುಚ್ಚಿ ಆ ಎನ್ನ ಮಗೆ ಟೀಚರ್ ನ ಕಾರ್ ಬಸ್ದು ಅಡೇಗೆ ನಂಬರ್ ಆಪುಜಿ ನಿನ್ನ ಫೇಸ್ ಟು ಫೇಸ್ ಆವಡು ಟೀಚರ್ ನ ನಂಬರ್ ಕೊರು ಬೇ ಪಾಪಾ ಟೀಚರ್ ನ ನಂಬರ್ ಇಜ್ಜಿ ಪಾಪಾ ಆಂಡ ಟೀಚರ್ ನ ಮಗಲ್ ಮೇರಿನ ನಂಬರ್ ಉಂಟು ಅಳ್ಳಗೇನು ಅವೇ ಹಲೋ ಮೇರಿ ಯಾಂದೆ ಪಿಂಟ್ ಬಾತಿರ್ನು ಏ ಚಾ ಬರಿಯಾನ ಪಿಂಟ್ ಬರಿಯಾನ ಅತ್ತಿದಿ ಚಾ ಬರಿಯಾನಾಗೇನು ನಿಗಲೆ ತಿಂಡಿ ಏನದೆ ಪುಂಡಿಯಾ ಎಂಕಲೆಲ್ಲ ರಟ್ಟಿ ದಿನ ಪುಂಡಿ ಇದೆ ಸಾಯ್ತು ಬೋತಿನಯ್ಯ ಟೀಚರ್ ನ ನಂಬರ್ ಕೇಳ ಪಂಡ ಟೀಚರ್ ನ ಮಗಳ ಪುಂಡಿ ಬೇಪೋನ ನಂಬರ್ ಕೇನು ಬೇ ಕುಂತುಳೆ ಅಂಚ ವರನ್ನೆ ಕೇಂಡಾಲೆ ಪೋಡಿಗೆ ಅಪ್ಜ ಪೋಡಿಗೆ ದಾಲೈತಿ ಮೇರಿ ಅಭ್ಯಸ್ತಾಟಿ ಒಂಜಿ ಬೊಗ್ಗಿ ನಾಯಿ ಕಲ್ಕುಂದೆ ಏ ಮೇರಿ ನಿನ್ನ ಅಮ್ಮನ ಒಂಚೂರು ನಂಬರ್ ಕಾಡ ಪುಡ್ದೆ ಅಣ್ಣನ್ ಹೌದು ದಾಲೈತಿ ಮದ್ಮೆದ ವಿಷಯ ಇತ್ತೆ ಪಾರ್ಟಿ ಅನ್ಬಿಡಿ ಆವ ಆವ್ ಜಾನು ಕಿಸ್ಮತ್ತ ಕೊರ್ರೆ ಆಪುಜಿದೆ ಬೆತ್ತಡ್ ಪುಟ್ಟ ಯಾಕರ್ಲೇನು ಆವ ಓಕೆ ಓಕೆ ಜಾನು ಬಾಯ್ ಜಾನು ಉಮ್ಮ ಜಾನು ಜಾನು ಉಮ್ಮ ಜಾನು ಜಾನು ಉಮ್ಮ ಜಾನು ಪಿರೌನ್ನ ಅಮ್ಮೆ ಜಾನು ನಂಬರ್ ಕೊರನೆ ಮಗ ನಂಬರ್ ಕೊರನೆ ಇಂದಳೆ ಹಲೋ ಶಕಿಲಾ ಟೀಚರಾ ಟೀಚರ್ ನಾನು ಪಿಂಟುನ ಅಪ್ಪ ಮಾತಾಡ್ದು ಮಂಜುರಯ್ಯ ಅಲ್ಲ ಟೀಚರ್ ಗೋವಿಂದ ಒರಿಜಿನಲ್ ಅಪ್ಪ ಮಾತಾಡುದು ಟೀಚರ್ ನಿಮ್ದು ತಿಂಡಿ ಆಯ್ತಾ ಎಂತ ತಿಂಡಿ ಪುಂಡಿಯಾ ಪುಂಡಿ ಒಂದು ಪುಲ್ಲಾರ ಗಾಡಿ ತಿಂದೋದ್ರೆ ಬಂಜಿ ಗಟ್ಟಿ ಅಲ್ಲ ನಮ್ಮ ಮನೇಲಿ ಸಹ ಹೆಚ್ಚಾಗಿ ಪುಂಡಿಯೇ ಮಾಡೋದು ಟೀಚರ್ ನೀವು ಎಷ್ಟು ಸೇರು ಅರಿ ಹಾಕ್ತೀರಿ ಯಾರಾಡೆಯಾ ನಾವು 5 ಸೇರು ಅರಿ ಹಾಕ್ತೇವೆ ಬೆಳಗ್ಗೆ ಪೂರ ಖಾಲಿ ಹೌದು ಟೀಚರ್ ನೀವೆಂತ ತಾರಾಯಿ ಹಾಕುದಾ ತಾರಾಯಿ ಬೊಚ್ಚಿ ಬನ್ನಂಗಾಯಿ ಬಾಟೆ ತಾಯಿ ಕಾಪುಡು ಹೌದು ಟೀಚರ್ ಆಯ್ತು ಮೊದ್ಲೇ ಜೋಕುಲ ಕಂಪ್ಲೇಂಟ್ ಕೇನ್ ಬಂದಾಗ ಟೀಚರ್ ಪುಂಡಿ ಮೇನ ಆಯ್ತು ನಮ್ಮ ಮಗಡ ಪುಂಡಿ ಈ ಟೀಚರ್ ಪುಂಡಿ ಜೋಕುಲ ಕಂಪ್ಲೇಂಟ್ ಕೇನ್ ಬೇ ಹಲೋ ಟೀಚರ್ ನಾನೀಗ ಸೀರಿಯಸ್ ಆಗಿ ಮಾತಾಡು ಟೀಚರ್ ನನ್ನ ಮಗ ಪಿಂಟು ಶಾಲೆಯಲ್ಲಿ ಎಂತೆಂತ ಅಪಚಾರ ಕಟ್ತಾರೆ ಒಂದೊಂದೇ ಹೇಳಬೇಕು ಟೀಚರ್ ಇವತ್ತು ಅವನನ್ನು ಸರ್ತ ಮಾಡಿಬಿಡ್ತೇನೆ ನಾನು ಮಾಸ್ಟರ್ ಮಂದಿಗೆ ಚಟ್ಟಿ ಹಾಕಿದಾನ ಯಾಪ ಮಾರೆ ಶಾಲೆ ಕ್ಲಾಸ್ ಓಡ್ತಿದಾನ ಯಾವಾಗ ಮಾರೆ ಕಚ್ಚಿದಾನ ಆಯ್ತು ಟೀಚರ್ ನಾನು ಶಾಲೆಗೆ ಬಂದು ಮಾತಾಡ್ತೇನೆ ಟೀಚರ್ ಎನ್ನ ಮಗನಕ್ಕೆ ಏನು ಮಾರೆ ನೆತ್ತ ಮುಗಿಜಿ ಶಾಲೆಗೆ ಬರೋಡಿಗೆ ಏನಂಬೆ ಮಾಸ್ಟರ್ ನಮ್ಮಂಟೆ ಚಟ್ಟಿ ಮಾಡ್ದಾನ ಇಜ್ಜಿ ಮಾರೆ ಶಾಲೆ ಗ್ಲಾಸ್ ದಾರ್ದಾನ ಓಲ್ ಮಾರೆ ಎಂಕಲ್ ಶಾಲೆ ಬಿಯರೆ ಬರ್ತುಜಾ ಅವು ಪೂರ ಸೈಯಡಂಬೆ ಟೀಚರ್ ಆಗಿದಾನ ವಾ ಒಂದು ಪಕ್ಕಡೆ ಒಂದು ಪೂರ ಪಕ್ಕಡೆ ಯಾನ್ ಟೀಚರ್ಗೆ ಅಗ್ಗಿದಿಜ್ಜಿ ಪಾಪ ಗೆಬಿದ ಗಾಯ ಆತನಿಗೆ ಯಾವ ಲೈನ್ ಯಾವ ಲೇಟನ್ ಮಾರಿ ಓಯ್ ಪಾಪ ಟೀಚರ್ ನ ಕಾರ್ ಬರ್ತಾರೆ ಬಂತಾರತ್ತೆ ಪಾಪ ಅಲ್ಲಿ ಪೋಯೆ ಪಾಪ ಟೀಚರ್ ಗೂ ಮೂಜಿ ಕಾರ್ ಪಾಪ ಒಂಜಿ ರಿಟ್ಸ್ ಒಂಜಿ ಮಾರುತಿ ಇನ್ನೋವಾ ಏನು ಪಾಪ ಮೂಜಿ ಕಾರ್ ಕಾರ್ ಬರ್ತಾರೆ ಬನ್ನಿವಿನಿಂದ ಓ ಕಾರ್ ಪತ್ತು ನಂದು ಗೊತ್ತಾಯ್ತು ಪಾಪ ಓ ಕಾರ್ ಪತ್ತು ನಂದು ಗೊತ್ತಾಯ್ತು ಏನಂಬೆ ಟೀಚರ್ ಬುಟ್ಟನಾನೇ ಇತ್ತು ನಮ್ಮೆ ಮೂಜಿ ಕಾರು ನಿಗಲ ಶಾಲೆ ಕ್ರಿಕೆಟ್ ಗೋ ಬೇರೆ ಅಡ್ಡೆ ವಿಕೆಟ್ ಬೋರ್ಡ್ ಅಂದಿಜ್ಜಿ ಟೀಚರ್ ತಾನು ಕ್ರಿಕೆಟ್ ಗೋ ಬೇಗ ಮಾಡಿಯಾ ಏನ ಬಾರ ಏನ ಬಂಡಲ ಒಂದು ಸುಧಾರು ಜಿ ಮಾರ ಮೆಸೇಜ್ ಬರ್ತೀನಿ ವಾ ಉಂತುಂಬೆ ಏನಾಡು ಪಣ ಮಾರಯ ಪಾಪ ಯಾನ್ ಎಕ್ಸಾಮ್ ಫೇಲ್ ಆಯ್ನತ್ತೆಪ್ಪ ಆಯ್ಕೆ ಖುಷಿ ಲಗನ್ ನಾಲ್ಪುನ ಅಂಚತ್ತು ಪಾಪ ಯಾನ್ ಎಕ್ಸಾಮ್ ಫೇಲ್ ಆಯ್ತೆ ಎನ್ನ ಮಾರ್ಕ್ಲ ಪೂರ 0 ಡೇ ಓಪನ್ ಆತೀನಿ ಐಕ್ ಅವೇ ನಂಬರ್ ಕೊನ ಮಡ್ಕ ಬರದಿತ್ತೆ ಅವಳ 0 ಡೇ ಓಪನ್ ಆಯ್ನ್ ಪಾಪ ನೂದೆಗೆ 7,000 ತಿಕ್ಕೊಂಡ್ ಪಾಪ ಮೂರು ಜನಕ್ಕಲ್ನ ರೂಲ್ ಹಿಡಿದು ನಿಕುಲ್ ಪಿದೆ ಬೈದಾರೆ ಯು ಶುಡ್ ಫಾಲೋ ದ ರೂಲ್ಸ್ ರೂಲ್ಸ್ ಮನ್ಪುನ ಟು ಬಿ ಫಾಲೋಡ್ ಯು ಹ್ಯಾವ್ ನಾಟ್ ಫಾಲೋಡ್ ದಟ್ ರೂಲ್
ಬಾರಿ ಶೋ ಕೂಡ ತೆಲ್ಪಾರು ಅಣ್ಣೊಂಚೂರು ಜಾಸ್ತಿ ತೆಲ್ಪಾರು ನಿಗಲಿ ಅಣ್ಣ ಜಾಸ್ತಿ ಹಿಡ್ದಲ್ಲ ವ್ಯತ್ಯಾಸ ಆಪುಣ ಅಂತ ಜಡ್ಜಸ್ ನಗ್ಲಿತ್ತ ಪನ್ಪೇರು ಸುರುಕಾದು ಒಂಜಿ ಪೊಲ ಬೋಡು ಒಲ್ದು ಬೈದಾರೆ ಅವ್ರೇನೋ ಗೊತ್ತುಂಡು ಬಟ್ ಬಾಕಿದ್ದಾಗ ಮಾತಾಡ್ನಲ್ಲ ಎಸ್ ಆಕಾಶ್ ಪಿತ್ರೋಡಿ, ಪ್ರೀತೇಶ್ ಚಿಟ್ಪಾಡಿ, ಪ್ರಶಾಂತ್ ಬಂದ್ಬಿಟ್ಟು, ಲಿಖಿತ್ ಬಂದ್ಬಿಟ್ಟು, ವಿಜಯನಾಥ್ ವಿಠಲ್ ಶೆಟ್ರ್ ಅಡ್ಡ ಮಿಸ್ಟೇಕ್ ಗೊತ್ತುಂಡೆ ನಾನೇ 4 ಜನ. ಹೌದಾನೆ ಮಿಸ್ಕಮ್ಯುನಿಕೇಶನ್ ಆತನ ಸರ್. ಮಿಸ್ಕಮ್ಯುನಿಕೇಶನ್ ಆಕ್ಚುಲಿ ಪಂತೇರ್ ಸರ್ ಪಂತೇರ್ ಕಾಲ್ ಹೋಯ್ದಿನ ಅವ್ರು ರೊಟೇಷನ್ ಉಪ್ಪೋಣ ಆಕ್ಚುಲಿ ಎಂಕಲ್ ಮಿಸ್ಕಮ್ಯುನಿಕೇಶನ್ ಅವೇರ್ ತುಂಬಾ ಪ್ರಾಕ್ಟೀಸ್ ಮಾಡ್ತಾರೆ ಸರ್ ಎಂಕಲ್. ಓವರಾಲ್ ಐ ಥಿಂಕ್ ಅನ್ ಓಕೆ ಆ್ಯಕ್ಟ್ ಇಟ್ಸ್ ವಾಸ್ ಫಸ್ಟ್ ರೌಂಡಿಗೆ ಐ ಥಿಂಕ್ ಸಾಧಾರಣ ಆ್ಯಕ್ಟ್ 4 ಜನದಲ್ಲಿ ಆ್ಯಕ್ಟಿಂಗ್ ಲೈಕ್ ಇತ್ತು ನಿಂಕು ಐ ಥಿಂಕ್ ಯುವರ್ ಕ್ಯಾರೆಕ್ಟರ್ಸ್ ವೆರಿ ಗುಡ್ ನಿಕ್ಲಿಗೆ ಪ್ರತ್ಯೇಕ ಕ್ಯಾರೆಕ್ಟರ್ ಲೈಕ್ ಇತ್ತು ಪಂಚಸ್ ಬಾರಿ ಸಾಫ್ಟ್ ಇತ್ತು ಆ ಸ್ಟ್ರಾಂಗ್ ಪಂಚಸ್ ವೈಟ್ಲಿ ಬೈಜಾವ್ ನಿಕಲ್ ನೆಕ್ಸ್ಟ್ ರೌಂಡ್ ಬತ್ತಡ ನೆಕ್ಸ್ಟ್ ಪ್ರಾಕ್ಟೀಸ್ ಮಾಡ್ತದ್ದು ಪಂಚಸ್ ಕಾನ್ಸಂಟ್ರೇಟ್ ಪ್ಲೇ ಐ ಥಿಂಕ್ ನಿಕಲ್ ಕೆಪಾಸಿಟಿ ನಿಕಲ್ ಉಂಡು ನಿಕಲ್ ಮನ್ಪನ ಆ್ಯಂಡ್ ಐ ಥಿಂಕ್ ಇವನ್ ದ ಕ್ಯಾರೆಕ್ಟರ್ಸ್ ಈಜ್ ಅಂತ ಬೇತೆ ಕ್ಯಾರೆಕ್ಟರ್ಸ್ ಬಾರಿ ಎಂಕ್ ಲೈಕ್ ಅಂಡ್ ಒಂದೊಂದು ನಿಕಲ್ ರೋಲ್ಸ್ ಇಂಡಿವಿಜುವಲ್ ರೋಲ್ಸ್ ವೆರಿ ಗುಡ್ ಸೊ ಐ ಥಿಂಕ್ ಓಕೆ ಆ್ಯಕ್ಟ್ ನಲ್ಲ ಎಡ್ಡೆ ಮಲ್ದೊಲಿ ನೆಕ್ಸ್ಟ್ ಟೈಮ್ ಬೆಟರ್ ಲಕ್ ಥ್ಯಾಂಕ್ ಯು ಪ್ರಶಾಂತ್ನ ಆ್ಯಕ್ಟಿಂಗ್ ಆ್ಯಂಡ್ ಯೋರ್ ವಾಯ್ಸ್ ಮಾಡ್ಯುಲೇಷನ್ ದಟ್ ವಾಸ್ ಬ್ಯೂಟಿಫುಲ್ ಆ್ಯಂಡ್ ಪಿಂಟ್ ಇದನ್ನ ಪುದರ್ ಗೊತ್ತಾಯ್ತು ಲಿಖಿತ್ ಆ್ಯಂಡ್ ಪ್ರಶಾಂತ್ ನಿಕ್ಲೆಡ ಒಂಚೂರು ಪಟೀಲ್ ಕಾಪಿ ಗಾರ್ಡ್ನ ಒಂಚೂರು ಶೇಡ್ ಇತ್ತಿಲ್ಲಕ್ಕೆ ಇತ್ತನ್ನು ಪಂಚಸ್ ರೆಗ್ಯುಲರ್ ಇಂಟರ್ವಲ್ಡ್ ಕೊರೋಡಿತ್ತು ಮತ್ತು ನಡುಟು ಕೆಲವು ಟೈಮ್ ಹಿಡಿದು ನಿಕ್ಲು ಪಂಚಸ್ ಕೊರೋನಿತ್ತು ಜಾರ್ ಬಟ್ ಓವರ್ ಆಲ್ ಫಾರ್ ಎನ್ ಆಡಿಷನ್ ರೌಂಡ್ ಇಟ್ ವಾಸ್ ಅನ್ ಓಕೆ ಆ್ಯಕ್ಟ್ ಓನ್ಲಿ ಥಿಂಗ್ ಈಸ್ ನಿಕ್ಲ 3 ಜನಕ್ಕಲ್ನ ರೂಲ್ ಹಿಡಿದು ನಿಕ್ಲು ಪಿದೆ ಬೈದಾರೆ you should follow the rules. Rules manpuna to be followed. You have not followed that rule. All the best. Thank you. ಪರ್ಫಾರ್ಮೆನ್ಸ್ ಸೆಟ್ ಆಯ್ತಂದು ಈ ಬಲೆ ತೆಲಿಪಾಲೆ ವೇದಿಕೆಡೆ ಈ ಟೀಮ್ ನನಾತ್ ಸ್ಟ್ರಾಂಗ್ తెలిపవనంచిన పంచెస్ ನನ್ನ ದುಮ್ಮದನಿಟ್ಟು ಮೂಡ್ದು ಬರೋಡು ಆ ಕೆಪಾಸಿಟಿ ಟೀಮ್ಗುಂಡು ಈ 4 ಜನಕ್ಕಲ ಐತ ಅಕ್ಲನ ಬಾಡಿ ಲ್ಯಾಂಗ್ವೇಜ್ ಎಡ್ಡುಂಡು ಅಂಚಾದ ನನಾತ್ ಈ ಬಲೆ ತೆಲಿಪಾಲೆ ವೇದಿಕೆಡ್ తెలిపవనంచిన ಸ್ಟ್ರಾಂಗ್ ಪಂಚಸ್ ಮೂಡ್ದು ಬರಡಿ ಪಣ್ಣದು ಯಾನ್ ಕೇಳಿ ಓವರಾಲ್ ದಿ ಪರ್ಫಾರ್ಮೆನ್ಸ್ ಎಡ್ಡೆತ್ತಿರು ಮತ್ತು ಒಂಚೂರು ಪಂಚಸ್ ಒಂಚೂರು ಮಿಸ್ ಮ್ಯಾಚ್ ಆವಂದಿತ್ತು ಆ್ಯಂಡ್ ಐ ಆಮ್ ಶ್ಯೂರ್ ಇನ್ ದ ನೆಕ್ಸ್ಟ್ ರೌಂಡ್ಸ್ ಯು ವಿಲ್ ಡೂ ಬೆಟರ್ timing has to be a bit proper, and as the judges have actually pura pandu buttere, so you have to work on those points that the judges and Santoshan has said. All the best for the next rounds. Thank you, sir. ನನ್ನ ದುಮ್ಮದ ಸಂಚಿಕೆಡೆ ಯಾನುಪ್ಪ ತಿಳಿಭವನಂಚಿನ ಕಲಾವಿದರು ಬೇರೆ ನಮ್ಮ ಜಡ್ಜಸ್ ನಗ್ಲು ಬೇರೆ ಸ್ಪೆಷಲ್ ಗೆಸ್ಟ್ ನಗ್ಲು ಬೇರೆ ಐ ದೊಡ್ಡಗು ಮಲ್ಲ ತೆಲಿಕ ನಿಕ್ಲೆಗೋಸ್ಕರ ಕಾತು ನಿಂದು ಅಂಡ್ ಕೀಪ್ ವೈಟಿಂಗ್ ಅಂಡ್ ಕೀಪ್ ವಾಚಿಂಗ್ ಬಲೆ ತಲಿಪಾಲೆ ಎಸಲಿ ಮೂಜಿ ಬಲೆ ತಲಿಪಾಲೆ. What a comedy!